ನೋಡಿ ನಿಮ್ಮ ಮುಖದಲ್ಲಿ ಕುಂಕುಮ ಇಲ್ಲ. హలో ఫ్రెండ్స్, గుడ్ మార్నింగ్. ಮಾತೆಲ್ಲ ಇಂಚೋಲ್ಲರು ಇನಿ ತುಲೆ ಒಂದು ಏರಿಂದ ಫುಲ್ ಹಾರ್ಡ್ ವರ್ಕಿಂಗ್ ವುಮೆನ್ ಆತೇರು. ಸ್ವಲ್ಪ ಪೂರ ಬಾಜನ ಪೂರ ದೆಕ್ಕರೆ ಪಾಡ್ದು ರಾಶಿ ಪಾಡ್ದೀತನು. ಹಾಯ್ ತುಲೆ ಎಂಕ್ಲೆಲ್ಲದ ಪೂಜೆದ ಒಂದು ಕಾರ್ಯಕ್ರಮ ಉಂಟು ಎಲ್ಲ ಆಯ್ಕೆ ಬಾಜನ ಪೂರ ದೆಕ್ಕರೆ ಪಾಡ್ದ ದೆಕ್ಕರೆ ಜನ ಬರ್ತಾರೆ. ಆತನಟ್ಟು ನಾನು ಒಂದು ದೆಕ್ಕು ಒಂದು ಹೆಂಕಾಯ್ನಾತು ಅಂಚಣ್ಣ ದೆಕ್ಕಗತಿ ಒಂದು ಪೂರ ಕ್ಲೀನಿಂಗ್ ಅವಡು ಎಲ್ಲೇ ಗುರುವಾರ ಇಲ್ಲದ ನವರಾತ್ರಿ ಪೂಜೆ ಅಂಚ ಒಂದು ಪೂರ ಕೆಲವು ಕಿಚನಿಗೆ ಬೋಡಿತಿನ ಒಂದು ಪೂರ ವಸ್ತುಗಳು ಬೊಕ್ಕ ದೇವರನ್ನೆಲ್ಲ ಉಂಡು. ಇಂಚ ಪೂರ ಕ್ಲೀನಿಂಗ್ ಕೋಡೆಲ್ಲ ಇರ್ತದೆ. ಕ್ಲೀನಿಂಗ್ ಪೂರ ಮಲ್ದಿತ್ತ ಕೋಡೆಲ್ಲ ವಾಶ್ರೂಮ್ ಬೊಕ್ಕ ಬಾಕಿದ ಪೂರ ಇಂಚ ಕೋಡೆ ಮಲ್ಪರ ಆಯ್ಜಿ ವೀಡಿಯೋ ಅಂಡ ಲೇಟ್ ಅದು ಕತ್ತಲೆ ಆದಿತ್ತು ಮಲ್ಪನ ಪೂರ ಅಂಚ ಬೊಕ್ಕ ಇನಿ ಒಂಚೂರು ಬೇಗನೆ ಸ್ಟಾರ್ಟ್ ಮಾಡಿದೆ ಕ್ಲೀನಿಂಗ್ದ ಪೂರ. ಈಗ ಬೇಗನೆ ವೀಡಿಯೋ ಮಾಡ್ತಂದಲ್ಲ ಬರ್ಪೇರು ಒಟ್ಟಿದೆ ಕುನತ್ತೆ ಎಲ್ಲ ಸೇರುವೆ ಬೊಕ್ಕ ದೆಕ್ಕರೆ ಇದು ವೀಡಿಯೋ ಮಲ್ಪಗಂದು ಇಂಚ ವೀಡಿಯೋ ಮಲ್ತೊಂದುಂಡು. ಬೊಕ್ಕ ಯಾನು ಕಿಚನ್ ಪೂರ ಕ್ಲೀನ್ ಮಲ್ಪರ ಉಂಡು ಚೂರು ಸೆಟ್ ಮಲ್ಪಗಂದು ಮತ್ತು ಸಮಯ ಆದಿತ್ತೇನು ಕ್ಲೀನ್ ಮಲ್ತೊಂದು ಇಲ್ಲ ವಾರ ವಾರಲ್ಲ ಅಂಚ ದೀಪ ಅದು ಕ್ಲೀನ್ ಮಲ್ಪರೆ ಇನಿ ಫುಲ್ ಒಂದು ಪೂರ ದೆತ್ತಂಡತೆ ನಮ್ಮ ಡೈಲಿ ಮಲ್ತಂಡಲ ಒಂಜಿ ಎಂಚಾಲ ಪೂಜೆ ಪುನಸ್ಕಾರ ಆಮೇಲೆ ಮಾತವರ ಪಿದಾಯಿ ಪಾಡ್ದು ಇಲ್ಲ ಕ್ಲೀನ್ ಮಾಡ್ತಾ ಮಾಡ್ತೀವಿ. ಅಂಚ ಮಲ್ತೊಂದಿಲ್ಲ ಅಲ್ಲ ಮಲ್ತೊಂದಿಲ್ಲ ಅಲ್ಲ ಮಲ್ತೊಂದಿಲ್ಲ ಆಯ್ತು ಒಂಚೂರು ನಿಕ್ಲೆ ಇಲ್ಲ ತೋರಿಸ್ಕೊಂಡಕ್ಕೆ ಇದು ಒಂಜಿ ಈ ವಿಡಿಯೋದ ಕಾರ್ಯಕ್ರಮ ಪಂಡ ವಿಡಿಯೋ ಮಲ್ಪದ ಅಂದ ಚೂರು ಅಂಚ ಪೂಜೆಗೆಲ್ಲ ಬಲ್ಲೆ ಮಾಡ್ತಿಲ್ಲ. ಈ ಸರ್ತಿ ಪಗೇಲ್ಡೆ ಪೂಜೆ ಪಗೇಲ್ಡ ಮಾರ್ನಿಂಗ್ ಕಲಶ ಎದ್ದು ಮಧ್ಯಾಹ್ನ ಮಹಾಪೂಜೆ ಬೊಕ್ಕ ನೈಟ್ ವಿಸರ್ಜನೆ ಇಪ್ಪುಡು. ವರ್ಷ ಎಲ್ಲ ನೈಟ್ ಆವಂದಿತ್ತೇನೆ ಪೂಜೆ ಪೂರ. ಈ ಸರ್ತಿ ಪೂರ ಪಂಡೇರು ಕೆನ್ನಾಗ ಭಟ್ರು ಬತ್ತದ ಪೂಜೆ ಪೂರ ಮುರಣಿ ಇತ್ತು. ಅಂಚ ಭಟ್ರು ಬತ್ತ ಪೂಜೆ ಮಲ್ಪನಾಗ ಪಂಡೇರು ಕಾಂಡಾಯ ಕಲಶ ಎದ್ದು ಮಧ್ಯಾಹ್ನ ಸಮರ್ಪಣೆ ಸಣ್ಣಗ ಒಣಸು ಪೂರ ಕೊರಂಡತೆ ಸಮರ್ಪಣೆ ಮತ್ತು ರಾತ್ರಿ ಅವು ಕಲಶ ವಿಸರ್ಜನೆ ಪಡೆದು ಅಂಚ ಅವು ಪೂರ ಮಲ್ಪರೆ ಗುಂಡು ಮತ್ತು ಟೈಮು 9:54 ಆಂಡು ಕನ್ನಡ ತುಳು ಎಣ್ಣೆ ಮಿಕ್ಸ್ ಹಾಕೊಂಡು ಬೇಜಾರು ಮಾಡ್ತಾ ನೋಡ್ಸಿ. ಬೊಕ್ಕ ಅಲ್ಪ ಪೂರ ಬರ್ಸೈತೆ ನಿಖಿಲ್ ಊರುಡು ಮುಲ್ಪ ಮೊರಣಿ ಪೂರ ಬರ್ಸೈತೆ ಚೂರು ಮೊರಣಿ ವಿಡಿಯೋ ಮಲ್ಪರೆಗ ಆಗ್ತಿದ್ವಿ ದಾಳ್ಕಂದಾಗ ಮೊರಣೆ ಫಸ್ಟ್ ದಿನ ಅಮಾವಾಸ್ಯದ ಎಂಕ್ಲೆನ ಇಲ್ಲಡ ಕಾರ್ಯಕ್ರಮ ಉಂಡು. ಅಂಚ ಅಮಾವಾಸ್ಯದ ಕಾರ್ಯಕ್ರಮ ಆಯ್ಸತ್ತಿಗೆ ಹಬ್ಬಕ್ಕ ಕೊರಲ್ ಪಾಡ್ನ ಇರ್ತದೆ. ಕೋಡಕ್ಕೆ ಮೊರಣಿ ಕೊರಲ್ ಪಾಡ್ನ ಎರಡನೇ ಪೂಜೆದಲ್ಲಿ ಅಂಚತೆ ಎಲ್ಲ ಪೂಜೆ ಉಪ್ಪು ನಡೆದ ಹತ್ರ ಇಂಕ್ ವೀಡಿಯೋ ಪಾಡ್ರಾಗ ಆತಿದ್ವಿ ಆತರ್ಲ ಗೈದಿ ಇಂಕ್ ಸಪೋರ್ಟ್ ಮಲ್ಪಲೆ ಹಿಂಕಲ್ ಬೊಕ್ಕ ಕಿಚನ್ ಕ್ಲೀನ್ ಮಲ್ಪಕ ಹೌದಲ್ಲ. ಕಿಚನ್ ಆತು ದಲ ಮಲ್ಲ ಕಿಚನ್ ಅತ್ತಿ ಎಲ್ಲೆ ಕಿಚನ್ ಅಂಚದವಳು ಜಾಗ ದಿಯರೆ ಪೂರ ಸೆಟ್ ಆವಡು ಅಲ್ಪ ದಿಯರೆ ಪೂರ ಕೆಲವು ಆರ್ಗನೈಸರ್ಸ್ ದಾಲ ಇಜ್ಜಿ ಅಲ್ಪರ್ದಡೆಗ್ ಸೆಟ್ ಮಲ್ಪುನು. ನೆಕ್ಸ್ಟ್ ಎಡ್ಡೆ ಮಲ್ತು ಕಿಚನ್ ಮೇಕ್ ಓವರ್ ಮಲ್ಪುಗ ಸಪ್ರೇಟ್ ಆದ ವೀಡಿಯೋ ಮಲ್ತದ ಐಕ ಬೋಡಿ ತಿನ್ನ ಪೂರ ಕಾಣತ್ತದ ಇತ್ತಿನಿಟ್ಟೆ ಸುದರ್ಪುನು ಅಂಚ
ಕಿಚನ್ ಕ್ಲೀನಿಂಗ್ ಮಲ್ಪನ ಬೊಕ್ಕ ತೊಜ್ಜ ಪಾವ ಇತ್ತೆ ಮೂಲು ದೆಕ್ಕರ ಶುರು ಮಲ್ಪಗ ನಾನು ಅವೇ ಬೊಕ್ಕ ತಿಕ್ಕಗ ಬಾಯ್. ತೂಲೆ ಕಿಚನ್ ಪೂರ ಇಂಚ ಫುಲ್ ಮಾತ ಐಟಮ್ಸ್ಲ ದೆತ್ತದನು ನಾನು ಫುಲ್ ಸೆಟ್ ಮಲ್ಪರ ಉಂಡು. ಸಿಂಪಲ್ ಅದು ಸೆಟ್ ಮಲ್ಪಗ ತುಲೆ ಇಟ್ಟು ದಾಲೆ ಇಜ್ಜಿ ಒಂದಿಟ್ಟು ಅವು ಟ್ಯಾಂಕಿನ ಫುಲ್ ಕ್ಲೀನ್ ಮಾಡ್ತಿದ್ದೀನಿ. ಕ್ಲೀನಿಂಗ್ ಒಂದುಂಡು ಮೇರೆ ಸುಶೀಲ ಅಕ್ಕ ತುಲೆ ಪಾತ್ರೆ ತೆಕ್ಕಿದ್ದಾರೆ ಇನ್ನೇ ಬೈದೇರೆ. ಹೆಲ್ಪ್ ಬೈದಾರೆ ಪೂಜೆದ ದೇವರನ್ನ ಭಕ್ತಿಡು ಬೊಕ್ಕ ನಿಕುಲ್ಲ ಸಪೋರ್ಟ್ ಮಲ್ಪಲೆ ಆಂಡಿಡ್ದು ಇಂಚಿ ಕಾಂಡೆ ಶುರು ಮಲ್ದಿನ ಇತ್ತದ ಗಂಟೆ 2 ಗಂಟೆ ಆಂಡ ನನ್ನೆಲ್ಲ ಆತಿದ್ದೇನಲ್ಲ ಇನ್ನು 5 ಗಂಟೆ ಮುಟ್ಟ ಇಪ್ಪು ಪಂಡ ದೇವರನ್ನ ಬಾಜನ ಪುರ ನನ್ನ ದೆಕ್ಕೊಡು ಇತ್ತ ಒಂದು ಬಾಕಿದ ಬಾಜನ ದೆಕ್ಕೊಂದಿಲ್ಲ. ನೀವು ಸ್ನಾನ ಮಾಡಿ ಬಂದದಲ್ಲ? ಹಾಂ ಯಾನಂಗೆ ಮೀದು ಬತ್ತೆ ಮೀದು 2 ಒಣಸ್ ಬರುತ್ತೆ ಅವೇನ್ಕಿದ್ರೆ ಸಮಾಧಾನ ಆಗ್ತದೆ ಅಂಚಾದ ಮೀದು 2 ಒಣಸ್ ಮಾಡ್ತೀನಿ ನಾನು ಪಂಡೆ 2 ಒಣಸ್ ಮಾಡ್ತದಲ್ಲ ನಮಗೆ ಅಂಚಾದ ಸುಶೀಲಕ್ಕ ಪಂಡೆಕ್ಕೆ 2 ಮೀದು ಒಣಸ್ ಮಾಡ್ತದೆ ತಗೊಳ್ಳಿಲ್ಲ ಅವು ಬಕ್ಕದಕ್ಕೆ ತಾಮ್ರದ ಪೂರ ಬಕ್ಕದಕ್ಕಿಲ್ಲ. ತುಲೆ ಇನಿ ಒಂಜಂಕ್ಲ ಕ್ಲೀನಿಂಗ್ದ ಎಲ್ಲ ಪೂಜೆ ಉಂಡು ಪಂಡತೆ ಅಂಚ ಒಂದು ಪೂರ ನನ್ನ ಮಗಳಿತ್ತ ಕ್ಲೀನ್ ಮಾಡ್ತೀನಿ ಪೂರ ಸಟ್ಟಿಂಗ್ ಕ್ಲೀನ್ ಮಲ್ಪನ ಕಣ್ಣಿಕ್ಲೆಗೆ ಒಂಚೂರು ತೋಚ್ಪಾದೋಲು ಅಂಚನೆ ಒಂದು ಇನಿ ಕ್ಲೀನ್ ಮಾಡ್ತಿದ್ದು ಪೂರ ಒಂಚೂರು ಸಟ್ಟಿಂಗ್ ಕೊರಿಯೋಲು ಪೂರ ಸಟ್ಟಿಂಗ್ದಲ್ಲ ಆತಜ್ಜಿ ಈತು ಒಂಚೂರು ಮಲ್ದಿನಿ ಬಾಜನ ಪೂರ ಮಿತ್ತೆ ಉಂಡು ಮಿತ್ತುಕೊನೊದ್ದು ದೀತುಂಡು ನನ್ನ ಐತೆ ಕನ ಓಡಾತೆ ಇತ್ತೆ ಮುಲ್ಪ ತೀರ್ಥ ಪೂರ ಒಂಚೂರು ಕ್ಲೀನ್ ಆಂಡು ಪೂರ ಒಂದು ತೀರ್ಥ ಪೂರ ಬ್ಯಾಗ್ ಮೂಲು ಒಂದು ಪಾತ್ರ ಪೂರ ಇತ್ತುಂಡು ಅಂಚ ಪೂರ ದೆತ್ತದ ಕ್ಲೀನ್ ಮಾತ ಮಲ್ತೋಲು ಎಲ್ಲ ಪೂಜೆ ಎತ್ತಿ ನಡ್ದತ್ರ ಇತ್ತೆ ನಮ್ಮ ಮೂಲು ಪೂರ ತರಕಾರಿ ಇದಿತ್ತುಂಡು ಒಂದು ನಮ್ಮ ಪೂಜೆ ಕೊನದಿನ ಪಂಡ ಪೂರ ತರಕಾರಿ ಬೈಜಿ ನಾನೊಂದು 2 ಬಗೆ ಬರೆಯರ ಉಂಡು ಬಾರದರ ಬೊಕ್ಕ ಮೂಲತೆ ನನ್ನ ಸುಮಾರು ಬರೆಯರ ಉಂಡು ತರಕಾರಿ ಅಂಚ ಕೋಡೆ ಕೊನತ್ತದ್ದು ದೀತಿನ ಪೂರ ಮೂಲ ಸಟ್ಟಿಂಗ್ ಮಲ್ತಿತ್ತೆ ನನ್ನ ಒಂದಿತ್ತೆ ನನ್ನ ಬೈಯಾಡ್ದೆಪ್ಪು ನಾನು ಬೈಯಾಡ್ದೆಪ್ಪು ಬೇಕೆಲ್ಲ ಕಾಣೆ ಬೈಯಾಡ್ದಾಲಜ್ಜಿ ಒಂದು ಚೂರು ಕಡ್ಲೆನ ಮಾತ್ರ ನಮ್ಮ ಬದಲಾರೆ ಪಾಟ್ರೆಗೆ ಪುನೀನಿ ಬೊಕ್ಕ ಉರ್ದ ಬೇಳೆ ಬೊಡಂಡ ಬೊಕ್ಕದ ಪೂರ ಮೂಲುಂಡು ಬೊಕ್ಕ ತಾರಾಯ್ದ ತುಲೆ ತಾರಾಯ್ದ ಪೂರ ಒಂದು ಕನ್ಪೆರತೆ ಹೆಂಚಿನ ಕೂರು ತುಳುಟ್ಟು ಬಂದು ಕೂರು ಉಂದಾಯ್ತಾ ಒಂದು ಪೂರ ಕುಜಾಲಕ್ಕೆ ಇಪ್ಪಡತ್ತೆ ಡಿಮೇಟ್ ಆಯ್ತಾ ಅವು ಪೂರ ದೆತ್ತದ ಕ್ಲೀನ್ ಮಾಡ್ತದೆ ಪೂರ ದೀತೆ ಅವು ಪೂಜೆಗೆ ಬೊಕ್ಕ ಅಡಿಗೆಗೆ ಗೋಣಿಡುಂಡು ನೆಟ್ಟುಂಡು ಅಂಚ ನನಗೆ ಅರಿನ ದೆಕ್ಕದು ನಮ್ಮ ಪಾಡುಡು ಪಂಡ ಎಂಕ್ಲೆಲ್ಲಡು ಪೂಜೆ ಏನಾಗ ಪೂರ ಒಡೆ ಮಲ್ಪುನು ಬೊಕ್ಕ ಅಡಿಗೆ ಪೂರ ಮಲ್ಪರೆಗೆ ಉಂಡು ಅಂಚತ್ತೆ ಒಂದು ಪೂರ ಒಂಜಿ ತರಕಾರಿದ ಪೂರ ತೋಜಾಯ ನೆಕ್ಲೆಗೆ ತರಕಾರಿದ ಪೂರ ತೋಜಾಯ ಇತ್ತ ಒಂದು ದೇವರನ್ನ ಬಾಜನನ್ನು ಪೂರ ದೆಕ್ಕದ ಕನತ ದೀತುಂಡು ನಾನು ಒಚ್ಚೋಡು ಪುರ್ಲು ಮಲ್ತದ್ದು ಒಂಜಿ ಕುಂಟುಡು ಮತ್ತು ಒರೆಸಿದ ನಮ್ಮ ಕ್ಲೀನ್ ಮಲ್ತದ್ದು ಓಡು ಪಂಡ ಇಜ್ಜಿಟ ಕಪ್ಪಾಪುನತ್ತೆ ನೀರ್ದ ಪಸೆ ಇತ್ತುಂಡು ಅಂಚ ನನೈತೆ ಬಾಜನ ಪೂರ ಮಿತ್ತುಂಡು ತೋಚ್ಪವೆ ತುಲೆ ಅಲ್ಪಾಡು ದೆತ್ತಿನ ಪೂರ ಮೂಲ ಕಬಟ್ಟನ ಸಮೇತ ಪೂರ ದೇಯ್ದೊಲಾಲ ಅಂಚ ಮೂಲ ಪೂರ ಕನತಿತ್ತು ತುಲೆ ನಿಕ್ಲೆಗ್ ಯಾನು ತರಕಾರಿ ದೀನ ಪೂರ ತೋಚ್ಪಾಯ ಬೊಕ ದೇವರನ್ನ ಬಾಜನ ಪೂರ ತೋಚ್ಪಾಯ ಅಂಚನೆ ಮೂಲು ಬಾಜನ ದೆಕ್ಕದಿನೇನು ಬೇತೆ ಬಾಜನ ಪೂರ ನಮ್ಮ ಸ್ಲ್ಯಾಪ್ದ ಮಿತ್ತು ಕೊನ ತೊದೀತ ಇದು ತುಲೆ ಮೂಲು ಪೂರ ಸಾಧಾರಣ ಎಂಕುಲು ಒಂದು 2 ಗಂಟೆ ಕುಲ್ದಿನ ಅಲ್ಲಿ ಆನ ಸಾಧಾರಣ 5 ಗಂಟೆ ಮುಟ್ಟಾಣಿ ಎಂಕಲಾರೆಗಲ್ಲ 2 ಜನಕ್ಕೆ ಅಣ್ಣ ತುಲೆ ಈತು ಬಾಜನ ಉಂಡು ಪೂರ ಅಣ್ಣ ಒಂದು ನಮ್ಮ ದಿನಾಲ ಒಂದು ದೆಪ್ಪುಜಿ ನೆಟ್ಟು ದಿನ ದೆಪ್ಪುನಲ್ಲ ಬೇತೆ ಬಾಜನೆಲ್ಲ ವರ್ಷೋಡು ದೆಪ್ಪುನೆಲ್ಲ ಪೂರ ಉಂಡು ಒಟ್ಟಿಗೆ ಅಂಚ ಮಾತಲ್ಲ ಹೊರ ದೆಕ್ಕೊಡತೆ ಮಾತ ಸ್ವಚ್ಛ ಆವಡತ ಅಂಚ ಯಾನ್ಲ ಅರ್ಲ ಬಾಜನ ದೆಕ್ಕ್ಯ ಬೊಕ್ಕ ನಮ್ಮ ಮಗಲ್ ಪೂರ ಒಂತೆ ಎಂಗ್ಲು ಬಾಜನ ದೆಕ್ಕು ನಾನು ವೀಡಿಯೋ ಮಲ್ತಾಲು ಬೊಕ್ಕ ಅಲ್ಲಿ ಇಲ್ಲು ಪೂರ ಸ್ವಚ್ಛ ಮಲ್ತಾಲು
ಪೂರ ಓಲೋಲ್ ದೆಪ್ಪುಡ ಪೂರ ದೆತ್ತದು ಪತ್ತದು ಕ್ಲೀನ್ ಮಲ್ತದು ಮಾತ್ರ ಸ್ವಚ್ಛ ಮಲ್ತೋಲು ಬೊಕ್ಕ ಒಂಚೂರು ಒಂತೆ ಬ್ಲರ್ ಬರ್ಪುನದನ್ನ ಒಂಚೂರು ಆತು ಕ್ಲೀನ್ ಬತ್ತಜಿಡ ಕ್ಷಮಿಸಾಲೆ ಬೊಕ್ಕ ವೀಡಿಯೋ ಅಂಚಾತನ ಪನ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಲೈಕ್ ಕೊರ್ಪುನ ಮದ ಪೊಡ್ಚಿ ಬೊಕ್ಕ ವೀಡಿಯೋ ಅಂಚಾತನೊಂದು ಪನ್ಲೆ ಬೊಕ್ಕ ಒಂತೆ ಕುಂಟು ಆಜಿಡ್ರೆ ಎಗ್ಲೆತ್ತುಂಡು ತುಲೆ ಒಂತೆ ಕುಂಟು ಆಜಿಡ್ದ ಮೂಲು ಅಂಚ ನಾನು ಒಂತೆ ಕುಂಟುಲ ಆಜಿಡ್ರೆ ಪೂರ ಉಂಡು ಈತ ಒಂಚೂರು ಕುಂಟು ಆಜಿಡ್ಗ ಬೊಕ್ಕ ಎಂಕಲ್ನ ಪುಚ್ಚದಿಕ್ಕಿ ನಿಂತುತ್ತಾರೆ ಅಲೆ ಅವ್ರು ಎಲ್ಲೇ ಒಂಜಿ ಪಿಟ್ಟ ಪುಚ್ಚ ಉಂಟುಲೆ ಮೂಜಿಕ್ಕಿ ನಿಲ್ಲಲ್ಲ ಅಲೆ ಬಲ್ತೀನಿ ಅಂಚ ಈತ ಅಲ್ಪ ಕತ್ತಲೆ ಬರ್ಪುಂಡು ನಾನು ಒಂದು ಸರ್ತಿ ತೋಚ್ಪಾವೆ ಕುಂಟು ಒಂಚೂರು ಆಜಿಡ್ರಂಡು ಕುಂಟು ಆಜಿಡ್ವೆ ಬೊಕ್ಕ ಮಾತೆರೆಗ್ಲೆ ನನ್ನ ವೀಡಿಯೋ ತೂಯಿನಾಕ್ಲೆ ಮಾತೆರೆಗ್ಲೆ ಸೊಲ್ಮೇಲು ಸಬ್ಸ್ಕ್ರೈಬ್ ಮಲ್ದಿನಾಕ್ಲೆ ಸೊಲ್ಮೇಲು ಹೆಚ್ಚೆಚ್ಚು ಸಪೋರ್ಟ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವೀಡಿಯೋನ ಮುಗಿತೊಂದುಲ್ಲೆ ಬಾಯ್.